ಯಾನ್ ಎಂದಿನ ಹೆಜ್ಜೆ ರೂಪೇಶ್ ನೋಡಿ ಯಾನ್ ಒಂದಿನ ಇಲ್ಲ ರೂಮ್ ಇಡುತ್ತೆ ಒಂದು ಕಾಲ್ ಬರ್ತಂಡು ಅನ್ನೋ ನಂಬರ್ ಕಾಲ್ ಬರ್ತಂದು ಇರ್ತೆ ಯಾನು ಕೂಡ್ಲಾಡು ಯಾನು ರೂಪೇಶ್ ಶೆಟ್ಟಿ ಪಾತ್ರ ಇಂಚಿಂಚ ಗೊತ್ತಂಡು ಪಲ್ಲೆ ರೂಪೇಶ್ ಬಂಡೆ ಒಂಜಿ ಮೂವಿ ಎಷ್ಟು ಮೂವಿ ಮಲ್ಪಡೋದಿಲ್ಲ ಇಟ್ಟು ಒಂಜಿ ವಿಲನ್ ಕ್ಯಾರೆಕ್ಟರ್ ನೀರು ಮಲ್ಪೋಡು ಅನ್ಕೊಂಡೆ ಎಂಕಲಿಗೆ ಆ್ಯಕ್ಟಿಂಗ್ ಮಲ್ಪರೆ ಸ್ಫೂರ್ತಿದ ಅದು ಮುಲ್ತ ಕಲಾವಿದ್ದಾರೆ ದೇವದಾಸ್ ಕಾಪಿಕಡ ಆದಿಪ್ಪಡು ನವೀನನ್ಯ ಆದಿಪ್ಪಡು ಬೊಳ್ಳ ಸರ್ ಆದಿಪ್ಪಡು ಮಂಜುರನ್ನೆ ಮಗ ನಾಟಕ ತೋರು ಎಂಕ್ಲು 5 ಕಿಲೋಮೀಟ್ರ್ 6 ಕಿಲೋಮೀಟ್ರು ಇರಡ್ಕರ್ದು ಹೆಬ್ರಿ ಮಾಡಿ ನಡ್ಕೊಂಡು ಪೋತಿನ ಪೂರ ಉದಾಹರಣೆ ಉಂಟು ಅವಳಿದ ಪಕ್ಕ ನೀನಾಸಮ್ಮಕ್ಕೆ ಪೋಯ ನೀನಾಸಮ್ಮ ಡೆಲ್ಲಿ NSTಗೆ ಪೋಯ ಅಲ್ಲಿ 3 ವರ್ಷ ಆ್ಯಕ್ಟಿಂಗ್ ನಿಮಿತ್ತ ವರ್ಕ್ ಮಾಡ್ತೆ ಕರೆಕ್ಟ್ ನಶರುದ್ದೀನ್ ಶಾ ಇರ್ಫಾನ್ ಖಾನ್ ನೌಜನ್ ಸಿದ್ದಿಕಿ ಅತುಲ್ ಕುಲ್ಕರ್ನಿ ಪಂಕಜ್ ತ್ರಿಪಾಠಿ ಮುಗಲ್ಪುರ ಎಂಕ ನಾ ಪಾಸ್ ಏನ ಸೀನಿಯರ್ಸ್ ಮುಗಲ್ಪುರ ಅವು ಮಸ್ತ್ ಮಲ್ಲ ಚಾಲೆಂಜ್ ಮನಾಗ ಅಗನ ತೂದು ಅಗನ ವಾಯ್ಸ್ ಕೇಂದು ಅಗ್ಲೇನು ತೂದು ಎಂಕ್ಲು ಮಲ್ಲ ಆತಿನಗಳು ಇನ್ನು ಅಗನ ಎದುರು ಉಂತುದು ಅಗನುಂಟು ಮಲ್ಪಡು ಪಂಡ ನನಗೆ ಅವಿಕೊಂಜಿ ಒಂಜಿ ಭಾಗ್ಯ ಎಂಕನ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗಳ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ತುಳು ಸಿನಿಮಾ ಅಂದು ಪನ್ನ ಬೇಟಿಗೆ ನಮಕ್ ಏಪಲ ಕಾಮಿಡಿ ಬಂದ ಆಲೋಚನೆ ಮನ್ಪ ಬಟ್ ಸಿನಿಮಾ ಅಂದು ಪಂಡ ನಿಜವಾದ ಕೇವಲ ಕಾಮಿಡಿ ಅತ್ತು ಒಂಜಿ ಸಿನಿಮಾದ ಕಥೆಲ ಮುಖ್ಯ ಕಾಮಿಡಿಲ ಮುಖ್ಯ ಅಂಚನೆ ಅವರಿ ಎಡ್ಡ ವಿಲನ್ಲ ಮುಖ್ಯ ಹೀರೋಲ ಮುಖ್ಯ ಹೀರೋಯಿನ್ಲ ಮುಖ್ಯ ಸೊ ನಮೇನಿ ಒಂಜಿ ಸಿನಿಮಾದ ವಿಲನ್ ನಮ್ಮ ಊರ್ದನೆ ಹುಡುಗಿ ನಮ್ಮ ತುಳುವೆ ಕನ್ನಡ ಚಿತ್ರರಂಗಡ್ ಮಸ್ತ್ ಪುದರ್ ಮಂತಿನ ಅಂಚಿನ ನಮ್ಮ ಸರ್ಕಸ್ ತುಳು ಸಿನಿಮಾದ ಮುಖಾಂತರ ತುಳು ಇಂಡಸ್ಟ್ರಿಗೆ ಪಾದಾರ್ಪಣೆ ಮಂತಂದು ಪುನಃ ಯಶ್ ಶೆಟ್ರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರ್ನೈನ್ ನಮ್ಮ ಸಂದರ್ಶನ ಮಂತಂದುಲ್ಲ ಬ್ರದರ್ ಸುರುಕಾದ ನಮಸ್ಕಾರ ವೆಲ್ಕಮ್ ಟು ಮ್ಯಾಂಗ್ಳೂರ್ ಥ್ಯಾಂಕ್ ಯು ವೆರಿ ಮಚ್ ಎಂಚೊಲ್ಲರ್ ಯಾನ್ ಆರಾಮಲ್ಲ ಸೌಖ್ಯ ಇನಿ ನಮ್ಮ ಒಂಜಿ ಆಡಿಯನ್ಸ್ಗೆ ಮಸ್ತ್ ಖುಷಿ ಒಂದುಂಡು ಪೆದ್ದೆಪಣ್ಣಗೆ ಯಾನ ಒಂಜಿ ತುಳುವೇನೆ ಎನ್ನ ಸ್ವಂತ ಊರು ಉಡುಪಿ ಹಿರಡ್ಕ ಕಿಂಜಿ ಇಂಚಲ ಮತ್ತೆ ಬಾರಿ ಮಲ್ಲ ಡ್ರೀಮ್ ಇತ್ತು ತುಳು ಮೂವಿಡು ವರ್ಕ್ ಮಾಡ್ಕೊಡೋ ಪನ್ಪಿನಂಚಿನ ಒಂದು ಎಡ್ಡೆ ಆಪರ್ಚುನಿಟಿಗೆ ವೇಟ್ ಮಾಡ್ತೋಗುತ್ತೆ ಸರಿಯಾದ ಟೈಮಿಗೆ ರೂಪೇಶ್ನ ಕಾಲ್ ಬಂದು ಅವು ಇಡಂ ಈ ಕಟ್ಟೆ ಬದು ಕುಲ್ಪತ್ತನಿತ್ತೆ ಸೊ ಇರೇನೆಗಳು ಕನ್ನಡ ಇಂಡಸ್ಟ್ರಿಡ್ ತೂತ ಸುಮಾರು ಸಿನಿಮಾಲ್ ಏನು ಮಾಡ್ತಿದ್ದಾರೆ ಬಟ್ ಯಶ್ ಶೆಟ್ಟಿ ಮೂಲತಃ ಒಲ್ಪದಾರು ಅರ್ನ ಪಪ್ಪ ಅಮ್ಮ ಏರು ಅರ್ನ ಎಜುಕೇಷನ್ ಎಂಚಿನ ಅವ್ರು ಪುಟ್ಟದು ಬೆಳಿತಿನ ಊರು ಆ ಏರಿಯಾದ ಪುದರ್ ಪನ್ಪುನಿ ಬಂದಾಂಡ ಎನ್ನ ಪುದರ್ ಯಶವಂತ್ ಫುಲ್ ನೇಮ್ ಯಶವಂತ್ ಪುರ ಯಶವಂತ್ ಬೊಕ್ಕ ಯಶ್ ಶೆಟ್ಟಿ ಆ್ಯಂಡ್ ಇಲ್ಲಾಡು ಪ್ರೀತಿ ಸಂತ ಒಂದು ಲೆಪ್ಪಿಯರು ಎನ್ನ ಸ್ವಂತ ಊರು ಹಿರಡ್ಕ ಉಡುಪಿ ಬೊಕ್ಕ ಕಾಲದ ಮಿಡ್ಲ್ ಬರ್ಪುಂಡ ಊರು ಎನ್ನ ಉಡುಪಿ ಪುಡದು ಎಂಗ ಎಜುಕೇಷನ್ ಪೂರ ಎರಡು ಕಡೆ ಪೂರ ಆಂಡ್ ಅಪ್ ಟು ಕಾಲೇಜ್ ಮುಟ್ಟ ಡಿಗ್ರಿಗೆ MGM ಕಾಲೇಜ್ ಉಡುಪಿ ಅವಳದ ಬೊಕ್ಕ ನೀನಾಸಮ್ಮಕ್ಕೆ ಪೋಯ ನೀನಾಸಮ್ಮ ಡೆಲ್ಲಿ NSTಗೆ ಪೋಯ ಅಲ್ಲಿ 3 ವರ್ಷ ಆ್ಯಕ್ಟಿಂಗ್ ನಿಮಿತ್ತ ವರ್ಕ್ ಮಾಡ್ತೆ ಅವಳದ ಬೊಕ್ಕ ಮುಂಬೈ ಬರ್ತದೆ ಆ್ಯಕ್ಟಿಂಗ್ ಟೀಚಿಂಗ್ ಮಲ್ತಾ ಹೋಯ್ತೆ ಸೊ ಒಂಜಿ ಮೂವಿಗೆ ಬ್ಯಾಂಗ್ಳೂರ್ ಬರ್ತದೆ ಅಸಿಸ್ಟ್ ಮಲ್ತೆ ಒಂಜಿ ಸೀರಿಯಲ್ಗೆ ಅಸಿಸ್ಟ್ ಮಲ್ತೆ ವಾಪಸ್ ಮುಂಬೈ ಪೋಯ ಒಂದಕ್ಕೆ ವೈಕ್ ಏನ ಟೀಚಿಂಗ್ ಕೆಲಸಾಗ ಅದು ಮಲ್ತು ಕಾಲ್ ಬತ್ತನು ಒಂಜಿ ಆ್ಯಕ್ಟಿಂಗಿಗೆ ಅದೇ ಬತ್ತಿನ ಇದಮ್ಮಟ ಮೂಲೆ ಇಲ್ಲ ಒಂದು ಬಕ್ಕ ಕಿಂಜಂಚ ಮರ್ಲಿತ್ತನು ನಾಟಕದ ಬಾರಿ ಮರ್ಲಿತ್ತನು ಸೊ ಅವು ಈಗ ಲೈಫ್ ತೊಟ್ಟಿಗೆ ಬರ್ತನು ಮಿತ್ ಬರ್ತದೆ ಏತೋ ಜನ ಯಶ್ ಶೆಟ್ಟಿನ ಜಾಸ್ತಿ ಅದು ಕನ್ನಡ ಸಿನಿಮಾಡಿ ತೂತಿ ನಡೆದ ಹತ್ರ ಬಹುಶಃ ತುಳುನಾಡದ ಜನಕ್ಲೆಲ್ಲ ನನ್ನೆಲ್ಲ ಗೊತ್ತಿಜ್ಜಿ ಯಶ್ ನಮ್ಮ ಊರ್ದಾರಿ ತುಳುವೇನೆ ಬಂದು ಸೊ ಸರ್ಕಸ್ ಸಿನಿಮಾದ ಬಗ್ಗೆ ಎಲ್ಲ ಬಾತಿರ್ಗ ಅಂಚೆನ ಇರ್ನ ಈ ಸಿನಿಮಾದ ಜರ್ನಿದ ಬಗ್ಗೆ ಎಲ್ಲ ಬಾತಿರ್ಗ ಆಯ್ತ ಒಟ್ಟಿಗೆ ಈರು ನಮ್ಮಾರು ಬಂದು ತೆರಿಪವನ್ನ ಅಂಚಿನ ಒಂಜಿ ಪ್ರಯತ್ನ ಒಂದು ಖಂಡಿತ ಅವು ಬೋರ್ಡು ಥ್ಯಾಂಕ್ ಯು ವೆರಿ ಮಚ್ ಬೊಂಬಾಟ್ ಈಗ ಏನೋ ಒಂದುಂಟು ಯೂಟ್ಯೂಬ್ ಚಾನಲ್ ಹೆಂಗೆ ಮಸ್ತ್ ಹೆಲ್ಪ್ ಮಾಡ್ತಂತೆ ಬಣ್ಣ ಗಾಡೆ ಸಂದೀಪನೆ ಪನ ಇರ್ತಾರೆ ಈರು ಊರ್ದಾರ ಬಂದು ಎದೆಲ್ಲ ಗೊತ್ತುಜ್ಜಿ ಮಾರೆ ಅವು ದಾನಿ ಮಾರೆ ಇನಿ ಮಾತಕ್ಕೇನೋ ಯಾರ ಊರ್ದಾರ ಬಂದು ಪಂಡ ಜಸ್ಟ್ ಒಂಜಿ ಎಡ್ಡೆ ಒಂದು ಮುಖಾಂತರ ಮಾತ್ರ ಗೊತ್ತಾಗ ಸೊ ಈರು ಫಸ್ಟ್ ಫಿಲ್ಮ್ ಇಂಡಸ್ಟ್ರಿಗೆ ಎಂಟ್ರಿ ಕೊರ್ನಂಚಿನ ವರ್ಷವು ಇರ್ನ ಏತು ವರ್ಷದ ಜರ್ನಿ ಉಂಡು ನಾಟಕ ಬೊಕ್ಕ ಸಿನಿಮಾಡು ಬಂಡದು ಒಂಜಿ ಬೇಜರ್ದು ಕ್ವಶನ್ ಪೋಡಿತ್ತ ಇರ್ನ ಇಲ್ಲು ಒಲು ಪಪ್ಪಮ್ಮ ಏರ ಮಾತ ಬಂಡಾರ ಸೊ ಈರ್ನ ಇಂಡಸ್ಟ್ರಿ ಎಂಟ್ರಿ ಎಂಚಾಂಡ್ ನಾಟಕ ರಂಗದ ಜರ್ನಿದ ಬಗ್ಗೆ ಮನ್ಪುನೆ ಕಿಂಜಲ್ ಇಂಚಿಲ್ಲ ಈಗ ಕೋಡೆ ನೀರಡ ಪಾತ್ರ ಎತ್ತನ ತೋಜನೆ ನೀರಿನೊಟ್ಟಿಗೆ ಬೆತ್ತರನೊಟ್ಟಿಗೆ ಏನಪ್ಪ ಅಂದಾಗ ಎಂಕಲಿಗೆ ಆ್ಯಕ್ಟಿಂಗ್ ಮಲ್ಪರೆ ಸ್ಫೂರ್ತಿದ ಅದು ಮುಲ್ತ ಕಲಾವಿದ್ದಾರೆ ಇತ್ತೆಲ್ಲ ದೇವದಾಸ್ ಕಾಪಿಕಡ ಆದಿಪ್ಪಡು ನವೀನನ್ಯ ಆದಿಪ್ಪಡು ಬೊಳ್ಳ ಸರ್ ಆದಿಪ್ಪಡು ಮಂಜುರನ್ನೆ ಮಗ ನಾಟಕ ತೋರು ಎಂಕ್ಲು 5 ಕಿಲೋಮೀಟ್ರ್ 6 ಕಿಲೋಮೀಟ್ರು ಇರಡ್ಕರ್ದು ಹೆಬ್ರಿ ಮಾಡಿ ನಡ್ಕೊಂಡು ಪೋತಿನ ಪೂರ ಉದಾಹರಣೆ ಉಂಟು ಅವು ಒಂಜಿ ಆಸೆ ಮಗ ನಾಟಕ ಉಂಡು ಪೋಡು ಅವು ಏನು ಒಯ್ಪುನಪ್ಪಂಡ ಅದಕ್ಕೆ ಎಂಕನೆ ಪೂರ ಬೊಣ್ಣದ ದುಡ್ಡು ಇತ್ತುಜಿ ಎರನ ಇಲ್ಲಡು ಒಂಜಿ ಕ್ಯಾಸೆಟ್ ಪಾರ್ದು ಅಲ್ಲಿ ನಾಟಕ ಇಡೀ ಊದಾಗಲು ಅಲ್ಲಿ ಸೇರಿದು ನಾಟಕ ತೆಲ್ಪವನು ಬಸ್ಸು ಪೋನಾಗ ನಾಟಕ ಸೊ ಈ ಒಂಜಿ ಆಗನ ವಾಯ್ಸ್ ಅದಂಡು ಅದು ತೂರ ಸಿಕ್ಕೊಂಡಿದ್ದು ತುಂಬ ಕಮ್ಮಿ ಆಗನ ವಾಯ್ಸ್ ಕೇಂದ್ರ ಉಳ್ಳಾಡಿ ಒಂಜಿ ನಾಟಕದ ಒಂಜಿ ಮರಳು ಪತ್ರ ಇತ್ತುಂಡು ಎಂಕುಲೆ ಒಂಜಿ ಊರು ಟೀಮ್ ಕಟ್ಟಿದ್ದು ಎಂಕುಲು ಫ್ರೆಂಡ್ಸ್ ಕಲಾವಿದರು ಬಂದು ಎರಡು ಕಡೆ ಸೊ ಮಸ್ತ್ ಈ ಚೌತಿಗೆ ದಸರಾ
ಟೈಮ್ ಮತ್ತೆ ಬೇರೆ ಬೇರೆ ಕಡೆ ಬೋದು ನಾಟಕ ಮಲ್ತು ಹೋಯ್ತು ಎಂಕ್ಲ ಟೀಮ್ ಕಟ್ಟೋದು ಎಂಕ್ಲ ಊರ್ದ ಎಂಕ್ಲ ಏನು ಏಜ್ದಾಗ್ಲಿ ಇರಲ್ಲ ಆ ಟೈಮ್ ಮಾಡು ಅಂಚೆ ಮಲ್ತದ ಬಕ್ಕ ನೀನಾಸಮ್ಮ ಪೋಯಿನದಾಗ ಒಂಜಿ ನಾಟಕದ ಪಣ್ಣಕ ಒಂಜಿ ಥಿಯೇಟರ್ದ ರಂಗಭೂಮಿದ ಒಂಜಿ ಸೀರಿಯಸ್ನೆಸ್ ಗೊತ್ತಾಂಡು ಈಗ ಅದು ಬಿಡ ಕಮರ್ಷಿಯಲ್ ಥಿಯೇಟರ್ ಎಂಕ ಮೈಂಡೆಡ್ ಸೊ ಕಾಮಿಡಿ ಅವು ಮಾತ್ರ ಇರ್ತಾನೆ ಸೊ ನೀನಾಸಮ್ಮ ಪೋಯ್ಬೇಕು ಅಂತಾರೆ ಆ್ಯಕ್ಟಿಂಗ್ದ ಬೇತೆ ವರ್ಷನ್ ಗೊತ್ತಾಂಡು ಅಲ್ಲಿ ನಾನು ರಶಮನ್ ಮೂವಿ ಉಂಡತ್ತ ಅಕ್ಕಿರ ಕೋರ್ಸವನ ಐಡು ಮಿಫುನ್ ಅನ್ಪುದಾರ ತುಷಾರ ಮಿಫುನ್ ಏನೋ ಒಂದು ಅನ್ಪುದ ಆನ್ ಆ್ಯಕ್ಟಿಂಗ್ ಎಂಕ್ ಭಾರಿ ಒಂಜಿ ಏನೋ ಮಲ್ದ್ರ ಮಾಡಕ ಅಯಸ್ಕಾಂತಲಕ ಒಯ್ತುಕೊಂಡು ಅದಕ್ಕೇನು ಹೆಂಗೆ ಕುಮ್ಮೆಲಕ್ಕೆ ಆ್ಯಕ್ಟ್ರ್ ಹೊಡ್ಕೊಂಡು ಸೊ ಅವೆಡ್ದು ಪಕ್ಕ ಆಯ್ತು ಮಿತ್ತು ಜಾಸ್ತಿ ಪೋಣೆ ಅನ್ನ ಒಲವು ಅಡ್ಬೇಕು ಎನ್ನಷ್ಟು 3 ವರ್ಷ ಗೊತ್ತು ಡಿಗ್ರಿದ ಲೆಕ್ಕನೆ ನಶರುದ್ದೀನ್ ಶಾ ಇರ್ಫಾನ್ ಖಾನ್ ನೌಜನ್ ಸಿದ್ದಿಕ್ಕಿ ಅತುಲ್ ಕುಲ್ಕರ್ನಿ ಪಗ್ಗಸ್ ತ್ರಿಪಾಠಿ ಮುಗುಲ್ಪುರ ಎಂಕ ಪಾಸ್ ಎನ್ನ ಸೀನಿಯರ್ಸ್ ಮುಗುಲ್ಪುರ ಅಕುಲ್ ಕಲ್ದಿನ ಅಲ್ಪನೆ 3 ವರ್ಷ ಕೆಲಸ ಮಾಡ್ತು ಬರ್ತೀನಿ ಮತ್ತೆ ಏರೇ ಊರ್ದಾಯೆ ಆಯ್ನ ಊರು ಬುಡ್ದು ಒವೇ ದೇಶಕ್ಕೆ ಬೋರ್ಡ್ ಒವೇ ರಾಜ್ಯಕ್ಕೆ ಬೋರ್ಡ್ ಬಟ್ ಒವೇ ಆಕರ್ಷಣೆ ಆಪಿ ನಡೆದು ದುಂಬು ಆಯ್ನ ಮನಸ್ಸು ಒಂಜಿ ಒಂಥರ ಫೀಲಿಂಗ್ ಉಪ್ಪುಂಡು ಯಾನು ಪುಟ್ಟಿದಿನ ಊರು ಎನ್ನ ಭಾಷೆ ಯಾನು ಐಟ್ ದಾದಾನಲ್ಲ ಮನ್ಪೋಡು ಒಂದು ಆ ಒಂಜಿ ಬೇಜಾರು ಇರಡ ಈತ ವರ್ಷದಿಂದ ಇತ್ತಂಡ ಯಾನು ಎನ್ನ ತುಳು ಭಾಷೆ ದಾದಾನಲ್ಲ ಮನ್ಪೋಡು ಐಟ್ಲೆ ಯಾನು ಒಂಜಿ ಹೀರೋ ಅದ ವಿಲನ್ ಅದ ಅಥವಾ ಒಂಜಿ ಕ್ಯಾರೆಕ್ಟರ್ ಆರ್ಟಿಸ್ಟ್ ಅದ ಎಟ್ಲೀಸ್ಟ್ ಐಟ್ದು ಬೈದೊಡಿತ್ತನು ಮನ್ಪಿನ ಮನಸ್ಸು ಖಂಡಿತ ಮುಲ್ತ ತುಳು ಮೂವೀಸ್ ಬರ್ನಾಗ ಎಂಕ್ ತುಂಬ ಜನಕ್ಕೆ ಏನು ಹೋಗ್ತಾರೆ ಎನ್ನ ಊರ್ದಾಗ ಏನು ಹೋಗ್ತಾರೆ ಈ ಯಾಪ ತುಳು ಮೂವಿ ಮಲ್ಪರೆಗೆ ಬಂದು ಬಡಗ ಎನ್ನ ಕಾಂಟ್ಯಾಕ್ಟ್ ಪುರ ಎಲ್ಲ ಬ್ಯಾಂಗ್ಳೂರ್ ಇಪ್ಪು ನಾನು ಮುಲ್ತ ಹೆಂಗೆ ಟಚ್ ಇತ್ತು ಎನ್ನ ರೂಮ್ಮೇಟ್ ಮನೋಜ್ ಶೇಡ್ಗರ್ ಅಂದಿರ್ತಾರೆ ಆರ್ ಎಡಿಟರ್ ಆರ್ನಿಗ ಅಮ್ಮೇರ್ ಪೊಲೀಸ್ ನೆತ್ತಪುರ ಎಡಿಟ್ ಮಾಡಿ ಆರು ಸುರೇಶ್ ಶೆಟ್ಟರ್ ಮಸ್ತ್ ಕ್ಲೋಸ್ ಸೊ ಆಯ್ ಬಂದೈತೆ ಮಲ್ಪಡು ಸುರೇಶ್ ಶೆಟ್ಟರ್ ಮಲ್ಪುಲು ಆ ಸುರೇಶ್ ಶೆಟ್ಟರ್ ಒಂದು ಹೆಂಗೆ ಮೈಂಡ್ ಇಡಿತ್ತಂಡು ಪಿಲಿ ಬಲಿ ಅವ ಇಟ್ಟಾದಿತ್ತು ಆ ಸೆಕೆಂಡ್ ಪನ ಆಯ್ತು ಒಂದ್ಸಲ ಮಲ್ಪಡು ಮಾರ ತುಳುಕ್ ಬರ್ತದ ಒಂಜಿ ಆ್ಯಕ್ಟಿಂಗ್ ಮಲ್ಪಡ ಪನ ಆಯ್ತಾ ಬಕ್ಕ ರೂಪೇಶ್ನ ಅಚಾನಕ್ ಅದು ಕಾಲ್ ಬರ್ತೀವಿ ನಾವು ಯಾನು ಎಂದಿನ ಹೆಜ್ಜೆ ರೂಪೇಶ್ ನಾನು ಒಂದಿನ ಇಲ್ಲ ರೂಮ್ ಇಡುತ್ತೆ ಒಂದು ಕಾಲ್ ಬರ್ತಂಡು ಅನ್ನೊಂದು ನಂಬರ್ ಕಾಲ್ ಬರ್ತಂದು ಇರ್ತೆ ಯಾನು ಕುಡ್ಲಾಡು ಯಾನು ರೂಪೇಶ್ ಶೆಟ್ಟಿ ಪಾತ್ರ ಇಂಚ ಗೊತ್ತಂಡು ಪಲ್ಲೆ ರೂಪೇಶ್ ಬಂಡೆ ಒಂಜಿ ಮೂವಿ ಎಷ್ಟು ಮೂವಿ ಮಲ್ಪಡೋದಿಲ್ಲ ಇಟ್ಟು ಒಂಜಿ ವಿಲನ್ ಕ್ಯಾರೆಕ್ಟರ್ ನೀರು ಮಲ್ಪಡು ಅಂತ ಬಂಡಾರೆ ಖಂಡಿತ ಮಲ್ಪಗ ಪಲ್ಲೆ ಅಂತ ಬಂಡಾರೆ ಒಂಜಿ ಬಕ್ಕ 3-4 ತಿಂಗಳು ಬಿಡ್ತು ಕೂಡ ಫೋನ್ ಮಲ್ತಾರೆ ಎಲ್ಲ ಬರ್ಪ ಸಿಕ್ಕು ಬ್ಯಾಂಗ್ಳೂರ್ ಬೋದೆ ಪಂಡರು ಬರ್ತಾರೆ ಕತೆ ಪಂಡರು ಕತೆ ಭಾಳ ಸೋಕಿತ್ತು ಭಾರಿ ಇಷ್ಟ ನಿಂಗೆ ಕಾರ್ಪಂಡರ್ ನಮ್ಮನ ಆಡಿಯನ್ಸ್ ಆಗನ ಪಲ್ಸೆ ಬೇರ್ತಾರ ಅಗಲಿಗೋಸ್ಕರ ಎಂಟರ್ಟೈನ್ ಮಲ್ಪರಿಗೋಸ್ಕರ ಮೂವಿ ಒಂದು ಸರಿನಾ ಅವೇ ಒಂದು ಮೈಂಡ್ ಸೆಟ್ ಮಲ್ತವಲ್ಲ ಇರ್ ಮೂರು ಮಸ್ತ್ ಸೀರಿಯಸ್ ಮಲ್ದಿನಾರು ಬಟ್ ಎಂಕನ ಇಂಚನ ಮಲ್ಪಗ ಅವು ಎಂಚನಲ್ಲಿ ಮಲಜಿ ಮಲ್ಪಗ ಇನ್ನ ಮೇಲೆ ಫುಲ್ ಭರವಸೆ ಉಂಟು ಇರ್ ಮಲ್ಪಲೆ ಯಾನು ಉಲ್ಲ ಪಂಡೆ ಅವು ಇನ್ನು ಇಡೀ ಮುಟ್ಟಬಹುದಾಗಿತ್ತು ಇದು ಎಷ್ಟು ಈತ ವರ್ಷದಿಂದ ಬೆಂಗಳೂರು ಉಳ್ಳರು ಇತ್ತೆ ಕೆಲವರು ಮುಲ್ತಿರ್ದು ಸೀದಾ ಬ್ಯಾಂಗ್ಳೂರ್ಗೆ ಬಾಂಬೆಗೆ ಪೋಯಿನ ಬೇಟಿಗೆ ಅಲ್ತ ಫುಡ್ಗೆ ಸಡನ್ ಆದ ಮ್ಯಾಚ್ ಆಪಿರ್ ಇರ್ ನನ್ನಲ್ಲ ಬಾಯ್ಲ್ಡ್ ರೈಸ್ ಇಲ್ಲರ ಅಥವಾ ವೈಟ್ ರೈಸಿಗೆ ನೆಕ್ ಬಿರಿಯಾನಿ ದೊನ್ನೆ ಬಿರಿಯಾನಿಗೆ ಶಿಫ್ಟ್ ಆಗ್ತಾರೆ ಯಾನ್ ಮಸ್ತ್ ಎಂಕ್ ನಮ್ಮನ ಕೋರಿ ಸುಕ್ಕ ಎಂಕ ಇಂಚಿನ ಬರೋ ಐಟಮೇ ಮಸ್ತ್ ಇಷ್ಟ ನಮ್ಮ ತುಳುನಾಡು ಯಾನೇ ಮಲ್ಪೆ ಯಾರು ಆಟಿಲೆ ಮಲ್ಪೆ ಕೆಲವು ಸಲ ಪೂರ ಮಲ್ಪೆ ಅದಾಗ ತೊಂದರೆ ಬ್ಯಾಚುರಲ್ ಲೈಫ್ ಅದು ಕಲ್ಪಡೆ ಬೇತಾರ ಮಲ್ತು ಕೊಡ್ತಾರೆ ದಾದ ಮಾತ ಮನ್ಪೋರು ಫಲ್ಲಿ ನಮ್ಮ ದಾಲ್ ಮಲ್ಪೆ ಟೊಮೆಟೊ ಸಾರು ಮಲ್ಪೆ ಚಿಕನ್ ಸಾರು ಮಲ್ಪೆ ಚಿಕನ್ ಸುಕ್ಕ ಮಲ್ಪೆ ಮೀನ್ದ ಫ್ರೈ ಅವು ಪೂರ ಕಾಮನ್ ಐಕ್ದಾದ ಉಪ್ಪು ಮುಂಚಿದ ಪುಡಿ ಇದ್ರ ಬಂದ ತೇತ್ ಮಲ್ತ್ರಾಡ ಆತೆ ಮಲ್ಪೆ ಬಡ ಇದಕ್ಕೆ ಮಲ್ತೊಂದಿಪ್ಪು ಜಾಸ್ತಿ ಪಿದ ಹಿಡಿದೆ ಬಟ್ ಶೂಟಿಂಗ್ ಪೋಯಿನದಾಗ ಅಲ್ಲೇ ಎಂಕಲ್ ತಿನ್ನೋಡು ಹಾಕೊಂಡು ಅದಾಗ ಎಂಕಲ್ ಫ್ರೀ 4 ದಿನ ರಜೆ ಪನ್ನಾಗ ಇಲ್ಲ ಮಲ್ತೊಂಡು ನಾನು ಸೊ ಊರ್ದ ಕನೆಕ್ಷನ್ ಎಂಚ ಯಶ್ ಶೆಟ್ರಿಗಿತ್ತೆ ವರ್ಷ ಬರ್ಪಿನ ಅದು ಎಣ್ಣಿನ ಪಗ ಮಾತ ತಿಂಗಳು ಅವು ಎಂಚ ಬಿಡ 2 months ಒಂದ್ಸಲ ಬರೋದಿಪ್ಪ ಇಲ್ಲ ನಮ್ಮ ಒಲ್ಲಾರು ಮಲಮ ಒಲ್ಲಾರು ಮೆಗ್ಗೆ ಒಲ್ಲೆಂಬೋಲು ಅಣ್ಣೆ ಎಂಕನ ಬಾಂಬೆಡ್ ಒಲ್ಲಾರು ಸೊ ಎದಾಗ ಇಲ್ಲ ಬತ್ತು ಪೋನಿಪ್ಪ ಒಂದು 2 ದಿನ ಫ್ರೀ ಸಿಗಲ್ಲ ಬಕ್ ಇಂಚ ಶೂಟ್ ಇತ್ತು ರಪ್ಪ ಇಲ್ಲ ಬತ್ತು 2 ದಿನ ಇತ್ತದು ಅಂತ ಅಂಚೆ ಪೋಪಿನಿ ಇಂಚೆ ಬರ ಮಲ್ಪೆ ಇಲ್ಲ ನಮ್ಮನ್ನು ಭೂತಪುರ ಮೂಲ್ಯಪ್ಪನತ್ತೆ ಭೂತ ಕೈ ಮುಗಿನ್ ಬಿಡ್ಚ ಅಕ್ಕಲ ಆಶೀರ್ವಾದ ಇರುತ್ತೆ ನಮ್ಮ ಉಪ್ಪು ಯಾನು ಬಸ್ ಟೆಂಪಲ್ ಮಸ್ತ್ ತಿರ್ಗಿ ಯಾನು ಸೊ ದೈವ ದೇವರನ್ನ ಖಂಡಿತ ನಂಬು ಎಂಕ ಒಂಜಿ ಏನಾಗೋದ್ರೆ ಹೋಪ್ ಅಂತ ಭರವಸೆ ಅಂತ ಭರವಸೆ ಲೈಫ್ ಏನಾದ್ರು ಎಂಕೆಲ್ಲ ಸೋತಿನದಾಗ ಭಂಗ ಬತ್ತಿನದಾಗ ಅವೊಂಜಿ ಆತ್ಮಸ್ಥೈರ್ಯ ಅವು ಲಾಭ ಆಪುಂಡ ಇಜ್ಜ ಬೇತೆ ಅವು ಯಾನ್ ನಂಬುಂಡ ಎಂಕ ಆಪುಂಡು ಯಾನ್ ನಂಬುಜಿಡ ಅವು ಆಪುಜಿ ಬಟ್ ಎಂಕ ವೈಡ್ ಆಡ್ ಪೋಯಿನದಾಗ ಅಂಚಿನ ಪ್ಲೇಸ್ ಪೋಯಿನದಾಗ ಏನಾನ ಮಸ್ತ್ ಒಂಜಿ ಕೂಲ್ ಮಲ್ಪುಂಡು ಏನಾನ ಒಂಜಿ ನೆಕ್ಸ್ಟ್ ಒಂಜಿ ಪಾಸಿಟಿವ್ ಎನರ್ಜಿ ಕೊರ್ಪುಂಡು ಅವು ಎಂಕ ಯಾನ್ ನಾಡೊಂದು ಅಂಚಿನ ಒಂಜಿ ಸಮಾಧಾನ ಶಾಂತಿ ಒಂಜಿ ನಿಜ ವಿಷಯ ಎಂಜಿನಂದು ಬಂದಾಗ ಮನುಷ್ಯ ಒರಿಯಾಗ ಮೋಸ ಮಂತೆ ಅಂಡಲ್ಲ ನಮ್ಮಿನ ದೈವದೇವರು ನಮ್ಮ ಕೈ ಬಿಡ್ಪುಜೀರ್ ಖಂಡಿತ ಕೆಲವೊಂದ್ಸಲ ಎಂಚಿನ ಒಂಜಿ ಟರ್ನ್ ಎಂಚಿನ ಪೂರ ಲೈಫ್ ಬಿಟ್ಟು ಬೋಧನೆ ಬಂದಾಗ ಆರೋಗ್ಯತ್ತು ಪಾಸ್ ಮಾಡಿಲ್ಲ ಹಾಕೊಂಡು ಆ ಟೈಮ್ ನಾವು ಎಂಚ ಕ್ರಿಟಿಕಲ್ ಡಿಪ್ಪು ಒಂದು ಆಲ ಮಲ್ಪ ಆಪುಜಿ ಒಂದು ಇಪ್ಪು ಅದು ಈಸಿ ಸೋಲ್ ಅದು ಹೋಗ್ಬಿಡು ನಾನು 1 ವಾರ ಮಂಡ್ಯ ಮಲ್ತೀನಿ 1 ನಿಮಿಷ ಸೋಲ್ ಅದು ಹೋಗ್ಬಿಡು ಅப்புற ಕೆಲವು ಮಿರಾಕಲ್ ಲೈಫ್ ಅಂಚನೆ ಮಸ್ತ್ ಆದಿಪ್ಪು ನಮ್ಮ ಇರ್ನ ಲೈಫ್ ಆದಿಪ್ಪು 100% ಖಂಡಿತ ಇತ್ತೆ ಸರ್ಕಸ್ ಸಿನಿಮಾದ ರೂಪೇಶ್ನ ಆಫರ್ ಬತ್ತೀರೆ ಕತೆ ಬಂಡಿರೆಂದು ಬಂಡರ್ ಇರೇ ಖುಷಿ ಹಣ್ಣೆಂದು ಬಂಡರ್ ನಮ್ಮಂಜಿ ತುಳುವೇರ್ನ ಒಂಜಿ ಎಂಚಿನ ಬನ್ನಂಜಿ ಅಭ್ಯಾಸ ಉಂಡು ಫಸ್ಟ್ಗೆ ಅವೇನು ಪೋದು ಒಂದು ವಿಶೇಷ ವ್ಯಕ್ತಿದ ಬನ್ನೋಡು ಅಮ್ಮನ
ಅತನ ಒಂಜಿ ಇರೆಗ್ ಏರ್ ಮಸ್ತ್ ಮೋಕೆಲ್ಲ ರಕ್ಲೆಡ ಏರಡ ಪಂಡರ್ ಇಂಚೆ ಇಂಚ ಅಮ್ಮ ತುಳು ಅದು ಏರ್ಡಾಂಡಲ್ಲ ತುಳು ಹೆಂಗೆ ಒಂಜಿ ಅವಕಾಶ ಬೈದು ನಾವು ಅಂತೊಂದುಲ್ಲೆ ತುಳು ಸಿನಿಮಾ ದೇವಂಡ ತುಳುವನ್ನ ಡ್ರೀಮ್ ಈರ್ ಪಂಡರ್ ತುಳುಟಿ ಹೆಂಗೆ ಮನ್ಪೋಡು ಬನ್ಪಿನ ಆಸೆ ಇತ್ತು ಆ ಡ್ರೀಮ್ ನಿಜ ಆಯ್ನಂಚಿನ ಗಳಿಗೆ ರೂಪೇಶ್ ಶೆಟ್ಟಿ ಕಾಲ್ ಮನ್ಪುನಾಗ ಅವಕಾಶ ತಿಕ್ಕಂಡು ಯಾನ್ ಮಂತೊಂದುಲ್ಲೆ ಕನ್ಫರ್ಮ್ ಆಯ್ನಪ್ಪಾಗ ಆ ಫಸ್ಟ್ ಆ ಖುಷಿತ ವಿಷಯನ ಏರಡ ಪಂಡ ಯಾನ್ ಆ್ಯಕ್ಚುಲಿ ಸತ್ಯ ಬಂದ ಯಾನ್ ಎರಡ ಬಂದು ಪೂಜೆ ಶಾರ್ಟ್ ಮುಗಿಯನಂಬಿಟ್ಟ ಗ್ಯಾರಂಟಿ ಪೂಜೆ ಒಂದು ಫೀಲ್ಡ್ ಮಸ್ತ್ ಅಂಚನೆ ಇಪ್ಪುಂಡು ಪೂರ ರೆಡಿ ಆದಿಪ್ಪುಂಡು ಡೇಟ್ ಕೊಡ್ದು ಪೂರ ಆದಿಪ್ಪುಂಡು ಶೂಟಿಂಗ್ ಪೋರೆ ಆಪುಷ್ ಕ್ಯಾನ್ಸಲ್ ಆದಿಪ್ಪುಂಡು ಸೊ ಏನಾದ್ರು ಕೆಲವು ನಮ್ಮನ್ನು ಕಮ್ಮಿ ಅವೇನು ಸರಿನಾ ಬಟ್ ಒಂದು ಕರೆಕ್ಟ್ ಆದ ಆಂಡು ಪೂರ ಆಂಡು ಶೂಟ್ ಪೂರ ಅದು ಕಂಪ್ಲೀಟ್ ಆಗ್ಬೇಕಾದ್ರೆ ಮಾತಾಡಕ್ಕೆ ಪಂಡೆ ಸರ್ಕಸ್ ಮಲ್ತೊಲ್ದಪ್ಪ ಮುಲ್ತಾಗಲಿ ಗೊತ್ತೇ ಇರ್ತಾನೆ ಮೂಲೆ ಪದ್ದಿನ ಏನು ಕುಳ್ಳಡೆ ಇತ್ತೆ ಕುಳ್ಳದ ಬೇರೆ ಬೇರೆ ಕಡೆ ಪೂರ ಶೂಟ್ ಇರ್ತಾನೆ ಮೂಲೆ ಮಲ್ತೀನಿ ನಮ್ಮ ಒಂದು ಬೃಂದಾವನ ಅದ ಒಂದು ಹೋಟ್ಲು ಡಿಂಕಿ ಡೈನ್ಮಕ ಬೃಂದಾವನ ಡೈಲಿ ಮುಲ್ ಚಾಪಾರೆ ಬರೋದಿತ್ತೆ ಅಂಚದ್ರಪ್ಪ ಗೊತ್ತಾಯಿಲ್ಲ ಲೊಕೇಶನ್ ಹೆಂಗೆ ಇದು ಬರೋದಿತ್ತೆ ನಾನು ಫಸ್ಟ್ ಪನ್ನಿ ಮಣ್ಣ ಕೊಲ್ಲೂರಮ್ಮಡ ಮನಸ್ಸಿಡೆ ಪಂಡೆ ಪಂಡೆ ಒಂಜಿ ಏನು ಎಂದಿನ ಒಂಜಿ ಬತ್ತನ ಮಾರೆ ಸಿಕ್ಕಂಡು ಅಮ್ಮ ಥ್ಯಾಂಕ್ ಯು ಅಂದ್ ಪಂಡೆ ಅವ್ರಿಗೆ ಮಸ್ತ್ ವೆಂಕ್ ಮಸ್ತ್ ಅರಿಷ್ಟ ಸೊ ಏನು ಫೋನ್ ಬರೋದಿಪ್ಪ ಮನಸ್ಸಿಡೆ ಅರಡ ಪಂಡೆ ಆತ ಸೊ ಇತ್ತ ಸರ್ಕಸ್ದ ಕತೆ ಪಂಡರ್ ಇರ್ನ ಇಷ್ಟ ದೇವೆರಡು ಆಯ್ತ ವಿಷಯ ಪಂಡರ್ ಎಂದು ಪಂಡರ್ ಐನೇಡ್ದು ಬೊಕ್ಕ ಆ ಒಂಜಿ ಸ್ಕ್ರಿಪ್ಟ್ದ ಡಿಸ್ಕಷನ್ ಎಂಚ ಇತ್ತು ನಂದು ರೂಪೇಶ್ ಬತ್ತದ ಪಾತಿರ್ನಾಗ ಇರ್ನ ಪಾತ್ರದ ಬಗ್ಗೆ ಇರಿಗೆ ವಿವರಣೆ ಮನ್ಪುನಾಗ ಐತೆ ಬಹುಶಃ ಇರು ಏತೋ ಕನ್ನಡ ಸಿನಿಮಾಲೇನು ಮಂತಿಪ್ಪರ್ ಬಟ್ ತುಳುಕೊಂದು ಬಂದಾಗ ತುಳುತನೇ ಒಂಜಿ ಬಾಡಿ ಲ್ಯಾಂಗ್ವೇಜ್ ಉಂಡು ತುಳುತ ಒಂಜಿ ಶೈಲಿಯೇ ಬೇತುಂಡು ಮೂಲು ವಿಲ್ಲನ್ ಅವಾರ್ಡ್ ಪ್ರತಿವರಿ ಕ್ಯಾರೆಕ್ಟರ್ ಆಯ್ನ ಒಂಜಿ ಬಾಡಿ ಲ್ಯಾಂಗ್ವೇಜ್ ಬೇತೇನೆ ಐಕೆ ಇರ್ನ ತಯಾರಿ ಅವ್ರು ಫಸ್ಟ್ ಟೈಮ್ ಬರ್ತದ್ದು ಅವ್ರ ಕತೆ ಪಣ್ಣದಾಗ ಐ ಕ್ಯಾನ್ ಪಣ್ಣಾಗ ಎಂಚ ಪಣ್ಣಗೆ ಆನೈಕ್ ಪಕ್ಕ ಸೂಟ್ ಅವನಿತ್ತು ನಾನು ಎಂಚ ಒಳ್ಳೆ ಅಂಚನೆ ಪಡಿತು ಈ ಮೂವಿ ತುದಿಪುರ ಬಾಡಿ ಗೀಡಿ ಒಂಜಿ ಪೂರ ಇದು ಒಂದು ಲುಕ್ಕೇ ಬೇತೆ ಮೂವಿ ಇದೆ ಅವು ಮೂವಿ ಕಟ್ಟಣ ಒಂದು ಪೂರ ಗೆಪ್ ಇದೆ ಕೂಡ ಅವು ಒಂಜಿ ಎಲ್ಲ ಕ್ಲಿಯರ್ ಆದಿತ್ತು ಸೆಟ್ಟಿಗೆ ಬರ್ತಿಬೇಕಾ ಫಸ್ಟ್ ಶೂಟ್ ಏನು ಕ್ಲೈಮ್ಯಾಕ್ಸ್ ಏನು ತೂಪರ ಫಸ್ಟ್ ಡೇ ಶೂಟ್ ಕ್ಲೈಮ್ಯಾಕ್ಸ್ ಏನು ತೂಪರ ಕ್ಲೈಮ್ಯಾಕ್ಸ್ ಇದಾದ ಎಂಟ್ರಿ ಉಂಡು ಅವು ಏನು ಫಸ್ಟ್ ಡೇ ಶೂಟ್ ಬಕ್ಕ ಪ್ರಿಪರೇಷನ್ ಪಣ್ಣಾಗ ಮೂಲ 10 ದಿನಗಳು ಶೂಟ್ ಮಾಡ್ತಾ ಬೇರೆ ಕಡೆ ಶೂಟ್ ಮಾಡ್ತಾ ಮಸ್ತ್ ಟಾಸ್ಕ್ ಅయింದ ಅದ ಪಣ್ಣಾಗ ಮಂಜೂರು ಸಾರ್ ಬೌಲರ್ ಸಾರ್ ಬಕ್ಕ ನಮ್ಮನ ಆಕ್ಟಿಂಗ್ ಮಲ್ಪನ ಅಂಚಿನ ಪಣ್ಣಾಗ ಏತೆ ಅನ್ ಬೇತೆ ಅನ್ ಮಲಮಲಗೊಂಡು ಮಲ್ದೆ ಧ್ವನಿ ವಿಜಯ್ ಸರ್ ಒಟ್ಟು ಮಲ್ದೆ ಜಾಗನೊಟ್ಟು ಮಲ್ದೆ ಶಿವನ ಒಟ್ಟು ಮಲ್ದೆ ಮೊಗಲ್ ಎದುರು ಬದಕ್ಕೆ ಒಂಚೂರು ಪಕ್ಕ ಆಪಿನ ಅವು ಆಪುಣೆ ಬೇತೆ ಎರಗಂಡಲ್ಲ ಆಪುಣೆ ಸರ್ ಬಕ್ಕ ಮೊಗನ ಸ್ಪೀಡ್ ಮ್ಯಾಚ್ ಮಲ್ಪನ ಉಂಡತ್ತೆ ಕಾಮಿಡಿ ಸೆನ್ಸ್ ಮೊಗಲು ಸ್ಪಾಂಟೇನಿಯಟ್ ಅವ್ರು ಡೈಲಾಗ್ ಒಂದು ಇರ್ತಾನೆ ಬಂದ ನಮಗನ ಸ್ಪಾಂಟಿನಿಟಿ ಏನೋ ಬರ್ಪುಡು ಆ ಟೈಮಿಗೆ ಆಗಲಿ ಏನೋ ನೋಚವ್ರಿಗೆ ನೋಚ ಒಂದು ಎಪ್ಪರಾಗಲ್ಲ ಆ ನಮ್ನಿ ಸರಿನಾ ಪಕ್ಕ ಅರವಿಂದನ ಕಂಪ್ಲೀಟ್ ಇನ್ವಾಲ್ವ್ ಆದಿಪ್ಪರು ಯಾರು ಆರು ಕಿವಿ ಬರ್ತನ ಹಾಕುನೇ ಯಾರು ಆ ಟೈಮ್ ಅಂಚ ಆತು ಇನ್ವಾಲ್ವ್ ಆದಿಪ್ಪರು ಸೊ ಅದೊಂಚೂರು ಪೊಡಿಗೆ ಆದಿತ್ತು ಏನು ಬಕ್ಕ ಪೋನ ಆಗಲ್ಲ ಈಸಿ ಮಾಡ್ತಾರೆ ಹೆಂಗೆ ಅವು ಮಸ್ತ್ ಮಲ್ಲ ಚಾಲೆಂಜ್ ಮನಾಗ ಅಗನ ತೂದು ಅಗನ ವಾಯ್ಸ್ ಕೇಂದು ಅಗನ ತೂದು ಹೆಂಗೆ ಮಲ್ಲಾತೀನಿ ಆಗಲ್ಲ ಇನ್ನು ಅಗನ ಎದುರು ಉಂಟು ಅಗನುಂಟು ಮಲ್ಪಡು ಪಣ್ಣ ನನಗೆ ಅವಕ್ಕೆ ಒಂಜಿ ಭಾಗ್ಯ ಹೆಂಗೆ ಬಕ್ಕ ರೂಪೇಶನ್ ಡೈರೆಕ್ಷನ್ ಬಾರಿಸೋಕೊಂಡು ಬಂದಾಗ ಪಟಾಪಟ್ ಈ ತೀತೆ ಬರೋಡು ಇಂಚಿಂಚನೆ ಬರೋಡು ಬಕ್ಕ ಕ್ಯಾರೆಕ್ಟರ್ ಪ್ರಿಪ್ರೇಷನ್ ಒಂಜೊಂಜಿ ಕ್ಯಾರೆಕ್ಟರ್ನ ಆರು ಮಲ್ತಿ ಇತೇ ಇರೋದು ಬೌಲರ್ ಸರ್ನ ಒಂಜಿ ಸ್ಟೈಲು ಸಂದೀಪನ ಒಂದು ಸ್ಟೈಲು ನಮ್ಮನ ವಮಂಜೂರ್ ಸರ್ನ ಒಂದು ಸ್ಟೈಲ್ ಬಟ್ ಆ ಒಂಜಿ ವರ್ಕ್ ಉಂಟದ ಮುಲ್ತ ಜನಕ್ಕೆ ಎಂಚ ಇಷ್ಟ ಅಲ್ಪೇರು ಆ ತೂತಿನ ಆ್ಯಕ್ಟರ್ನೇ ಕೊಡೊಂದ್ಸಲ ಎಂಚ ತೊಜಪೋಲೆ ಆಗಲಿ ಹೊಸ ಡಿಫ್ರೆಂಟ್ ಅದು ಬಗ್ಗೆ ಹಂಗೆ ಒಂಜಿ ರಿಕ್ಷಾದ ಸೀನ್ ಉಂಡದ ಫೋಟೋ ತೊಜಪಾರ ಅಪ್ಮೇರ್ನ ಅವ ಹೆಂಗೆ ರಿಲೇಟ್ ಅವ್ ಸಕ್ಕದ ಹೆಂಗೆ ಭಾರಿ ಇಷ್ಟ ಬಗ್ಗೆ ಲಾಸ್ಟ್ ಟೈಮ್ ಒಂಜಿ ವಕೀಲರ್ನ ಒಂಜಿ ಕೆಲವೊಂಜಿ ರಿಲೇಟ್ ಮಲ್ಪನಂಜಿನಪ್ಪ ಆ ಥರ ಸೀನ್ಸ್ ಬರೋ ಭಾರಿ ಇಷ್ಟ ಆ್ಯಸ್ ಅನ್ ಯಾನ ಒಂಜಿ ಯಾನು ಆ್ಯಕ್ಟ್ ಮಲ್ದೆ ಅಂತ ಪನ್ಪಿನತ್ ಯಾನು ಒಂಜಿ ಆಡಿಯನ್ಸ್ ಅದು ಕೋಣ ಮಾತೆಲ್ಲ ಕುಲ್ದರೆ ಉಂಟು ಒಂದಲ್ಲ ಉಂಟು ತೆಲುಗ ಬರೋದುಂಟು ಸೊ ಆತ ಎಂಜಾಯ್ ಮಾಡ್ದು ಎಲ್ಲೆಲ್ಲಿ ಪಂಚನ್ಲ ಇರ್ಲ ಎಂಜಾಯ್ ಮಾಡಿ ನಾನು ಗುಲ್ಗುಸ್ ಪಾಟಿ ಬರ್ತವೆ ಒಂಜಿಗೆ ಹೆಂಗ ಭಾರಿ ಇಷ್ಟ ಅವು ಪೂರ ಪಣ್ಣಗೆ ಒಂದು ಇಂಚ ಮಲ್ಪಡದ ಆನ್ ಸ್ಪಾಟ್ ಆದು ಬೋಪಿ ನಾವು ಅಗನಿವರ ಕೋಆರ್ಡಿನೇಷನ್ ರೂಪೇಶ್ ಸರ್ ಬಕ್ಕ ಬೌಲರ್ ಸರ್ ಸಾಕದೊಂದು ಮಾಡಿದ್ರು ಎಡ್ಡ ಇತ್ತ ಡೈರೆಕ್ಷನ್ದ ಬಗ್ಗೆ ಪಾತ್ರ ಬಂದ ರೂಪೇಶ್ ಸೆಟ್ಟೆಡ್ ಎಂಚ ಇತ್ತೇರು ಯಾರು ಸೆಟ್ಟೆಡ್ ತುಂಬ ಜಾಲಿ ಇರ್ತಾರೆ ತುಂಬ ಸೀರಿಯಸ್ ಇರ್ತದೆ ಜವಾಬ್ದಾರಿ ಜಾಸ್ತಿ ಇರ್ತಾರೆ ಒಂದು ಈ ಆ್ಯಕ್ಟರ್ ಬೋದರ್ ಆಗಲಿ ಇದ್ದು ಕಡಪಡೋಡು ಶೂಟ್ ಆವಡು ಮುಗಿಯೋಡು ಸೊ ಏನೇ ಎಂಟ್ರಿ ಸೀನ್ ಇತ್ತು ಡೇ ಮಲ್ಪಡಿರ್ತೀನಿ ನಾವು ಡೇ ಇರ್ತೀನಿ ಸರಿನಾ ಅವು ಡೇ ಮಲ್ಪ ಸಂಜೆ ಬೈ ಆದ್ಕೊಂಡು ಈಗ ಇನ್ನೇ ಮುಗಿಪೋಡು ಏನು ಅಲ್ಪ ಅಲ್ಪ ನೈಟ್ ಮಲ್ಪ ಬಂದು ನೈಟ್ ಮಲ್ತೀನಿ ನಾವು ನೀನು ತೂವನಕ್ಕೆ ಭಾರಿ ಎಡ್ಡೆ ಬೋದು ನೈಟ್ ಬರ್ಸೋಡು ಆ ಲೈಟು ಆ ವಿಲನ್ ಎಂಟ್ರಿ ಕೆಲವೊಂದು ಪುರ ಆಪಿನ ಬಾರಿ ಎಡ್ಡೆಗೆ ಕೋಡ್ ಯಾರು ಅವೇ ವಿಷಯ ಪಡ ಇರ್ತಾರೆ ಕೆಲವೊಂದು ಪುರ ಆಪಿನ ನಮ್ಮನ್ನು ಲೈಫ್ ಎಡ್ಡೆಗೆ ಬಟ್ ಮಸ್ತ್ ಹಾರ್ಡ್ ವರ್ಕ್ ರೂಪೇಶ್ ಶೆಟ್ಟಿ ಹೆಂಗೆ ಮಸ್ತ್ ಖುಷಿ ಆಗಿದೆ ನನ್ನ ಟೀಮ್ ಎಡ್ ಫಾರ್ಮಲ್ ಪುರ ಉಂಡತ್ತು ಒಂಜಿ ಟೀಮ್ ಲೆಸೊಂದು ದುಂಪೋಪಿನ ಅಗ್ರಿಗೇಟ್ ಏರ್ ಪುರ ಇತ್ತರು ಆಗ್ಲು ಮಾತನ ಲೆಸೊಂದು ಕುಳಂಜಿ ಮೂವಿಗೆ ಆಗ ಆ್ಯಕ್ಟ್ ಮಲ್ಪಂದು ಇಪ್ಪ ಆಗ್ಲ ಮಗ್ಲನ್ನು ಒಟ್ಟು ಲೆಸೊಂದು ಒಂಜಿ ಟೀಮ್ ಪುಷ್ ಮಲ್ಪುನ ಭಾರಿ ಕಷ್ಟ ಅವು ಆತ್ಮಲ ಮ್ಯಾನೇಜ್ಮೆಂಟ್ ಉಂಡತ್ತೆ ಬಾರಿ ಅನ್ನು ಅದಕ್ಕೆ ಆಪಲ ಫೋನ್ ಮಲ್ತು ನೀನು ಫೋರ್ಮುನ್ ಹೆಂಗೆ ಭಾರಿ ಇಷ್ಟ ಆಪನ್ ಮಾರ
ಯಾನ್ ಐಕ್ ಫಿದಾತೆ ಒಂಜಿ ಆ್ಯಕ್ಟರ್ ಡೈರೆಕ್ಷನ್ ಆಪುಂಡು ಸಕ್ಸಸ್ ಪೂರ ಬರ್ಪುಂಡು ಆ ಪಿರೋಡ್ ಆ ಪೊರ್ಮುಂಡು ಒಂಜಿ ಉಂಡತ ಯಾನ್ ಐಕ್ ಫ್ಯಾನ್ ಆತೇರಕ್ ಯಾನ್ ಆ್ಯಕ್ಟಿಂಗ್ ಎಂತ ಆ ರೆಡ್ ಮಲ್ಪೇರು ಡೈರೆಕ್ಷನ್ ಬಾರಿ ರೆಡ್ ಮೂವಿ ಹಿಟ್ಟು ಕೊರಿಯರು ಅವು ಯಾನ್ ಪಡಂದಿಚ್ಚು ಯಾನ್ ಜಡ್ಜ್ ಮಲ್ಪಡಂದಿಚ್ಚು ಜನಕ್ಕೆ ಮಲ್ತಾತುಂಡು ಆಂಡ ಅರ ಪೊರ್ಮುನ ಒಂಜಿ ಶಕ್ತಿ ಉಂಡತ ಯಾನ್ ನಿಜ ಪನ್ಪೆ ಯಾನ್ ಎರಲ್ನ ತೂತು ಜಾಂಚೆ ಯಾನ್ ಅದಗ್ಲಾರೆ ಪನ್ಪೆ ಈ ಪೊರ್ಮುನ ಎಂಕ್ ಬಾರಿ ಇಷ್ಟ ಆಪುಂಡು ಮಾರೆ ಫಾಲೋ ಮನ್ಪೋರ ಖಂಡಿತ ಮಸ್ತ್ ಮೂವೀಸ್ ತುಪ್ಪ ಲಾಸ್ಟ್ ಹೋಗಿ ತೂತಿತ್ತೇನೆ ಲಾಸ್ಟ್ ಏನು ರಾಜ್ ಸೌಂಡ್ ಆ್ಯಂಡ್ ಲೈಟ್ಸ್ ಲಾಸ್ಟ್ ಇಯರ್ ದ ಬ್ಲಾಕ್ ಬಸ್ಟರ್ ಅವು ತೋತೆ ಇಡೀ ಫ್ಯಾಮಿಲಿ ದೊಟ್ಟು ತೋತೆ ಗಿರ್ಗಿಟ್ಲ ತೋತೆ ಅವು ಎರಡು ತುಂಬ ತೂತೀನಿ ನಾನು ಗಿರ್ಗಿಟ್ಲ ತೂಪೆಪ್ಪ ಬಕ್ಕ ಚಂಡಿ ಕೋರಿಳು ಬಕ್ಕ ಕರ್ಣ ಅನ್ನೋ ಮೂವಿ ಬತ್ತಿನದ ಮಲ್ಪೆಡ ಹತ್ತಿನ ಅರ್ಜುನ್ ತೂತೆ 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 ಎಸ್ ಎಂಟೆ ಸೋಕ ಮೂವಿ ಬಕ್ಕ ನಮ್ಮನ ಭಾಷೆ ಬಕ್ಕ ಹುಡುಗಿ ಮಲ್ಲ ಚಾಲೆಂಜಿಂಗ್ ಏನಾದ್ರು ಗೊತ್ತೇ ಮುಲ್ತ ತುಳುಲ್ಲ ನಮ್ಮನ ತುಳು ಚೂಸ್ ಚೇಂಜಸ್ ಉಂಡು ಎಂಕುಲು ಲೆಸನ್ ಬಲೆ ಅನ್ಪಿ ಮುಲ್ ಲೆತ್ತೊಂದು ಬಲೆ ಬನ್ನಿ ಕರೆಕ್ಟ್ ಅವು ಕಿಂಗಿಂಜ ವರ್ಡ್ ಪೂರ ಯಾನ್ ಆಕ್ಟಿಂಗ್ ಮಲ್ಪನ ಹೆಂಗ ನೈಟ್ ಬಂದ ಆತು ನಾವು ಫೋರ್ಸ್ ಡಬ್ಬಿಂಗ್ ಮಲ್ಪನಾಗ ಅವು ಕಿಂಗಿಂಜ ವರ್ಡ್ ಇಲ್ಲ ಮೈನಟ್ ವಿಷಯ ಗೊತ್ತಾಪುಣ ಅಲ್ಲಿ ಮಲ್ಪನಾಗ ಫ್ಲೋ ಲೆಸನ್ ಪೋಪುಣ ಮುಲ್ ಡಬ್ಬಿಂಗ್ ಮಲ್ಪನಾಗ ಗೊತ್ತಾಂಡು ಅವತ್ತು ಎಂಕುಲು ಸೋ ಬನ್ಪಿನ ಕಿಂಗಿಂಜ ಸ್ಲೈಟ್ ಚೇಂಜಸ್ ಉಂಟು ಸುಧೀರ್ ಪಂಡರ್ ಏತೋ ವರ್ಷದಿಂಚ ನಮ್ಮ ಕಾಮಿಡಿದ ಕಲಾವಿದರನ್ನು ತೂದು ಮಲ್ಲಾತೀರ ಅಕ್ಕನ ಕಾಮಿಡಿ ತೂಯರೆ ಕಿಲೋಮೀಟರ್ ಗಟ್ಟಲೆ ನಡತೊಂದು ಕಾಮಿಡಿ ತೂ ಅಂತಾರೆ ಫಸ್ಟ್ ಡೇ ಆಫ್ ಶೂಟಿಗೆ ಹೋಪಾರ್ ಶೂಟಿಂಗ್ ಸೆಟ್ಟೆಡ್ ಉಳ್ಳರ್ ಅಕ್ಲಿಗೆ ಯಶ್ ಶೆಟ್ಟಿ ಏರನ್ನು ಗೊತ್ತಿಚ್ಚಿ ಹಿರೇ ನೀರು ಹಾಕಲ್ಡೆ ಇಂಟ್ರೊಡಕ್ಷನ್ ಅಂತನ್ನಿ ಎಂಚ ಏನು ಗೊತ್ತೇ ಸೊ ಹಗಲು ಎಂಕಲ್ಲಿಗೆ ಆದರ್ಶ ಫ್ಯಾನ್ ಮೂಮೆಂಟ್ ಒಂಜಿ ಫ್ಯಾನ್ ಆದೇ ಹೋದು ಅರವಿಂದ್ ಅಣ್ಣ ಮಂಜೂರಣ್ಣ ಯಾನ್ ಇಂಚ ಅಂದು ಈರು ಮಲ್ತವಲ್ಲರೆ ಮಲ್ಪುಲ ಎಡ್ಡೆ ಹಬ್ಬ ಮಲ್ಪಲೆ ಆಯ್ತು ಅಮಂಜು ಸಹ ಬಕ್ಕಲ ಭಯಂಕರ ಹಾಕುಲ್ಲ ಸೆಟ್ ಇಲ್ಲ ಭಯಂಕರ ಹಾಕುಲ್ಲರ್ ಅರ್ನ ಒಂಜಿ ಬೇತೆ ಥರನೇ ಒಂಜಿ ಮೈಂಡ್ ಸೆಟ್ ಅರ್ನ ಕೂಲ್ ಹಿಂಗೆ ಭಾರಿ ಇಷ್ಟ ಹಿಂಗೆ ಕಿಂಜಿಪ್ಪನಾಗೆಲ್ಲ ಭಾರಿ ಅರ ಪರ್ಫಾರ್ಮೆನ್ಸ್ ಭಾರಿ ಇಷ್ಟ ಮಾಡ್ತೋತ್ತೆ ನಾನು ಅಂಚಪುರ ಕಾಲೇಜ್ ಏನು ಗೊತ್ತಿಲ್ಲ ಒಂದು ಆ್ಯಕ್ಟ್ರನ್ನ ಕೂಡ ಒಂದು ಆ್ಯಕ್ಟ್ರಿಗೆ ರೆಸ್ಪೆಕ್ಟ್ ಕೊರ್ಪೆ ಕಿಂಜ ಆ್ಯಕ್ಟ್ರ್ ಅಂಡಲ್ಲ ಅದ್ರಾಗ ಎಡ್ಡೆ ಒಂದು ಎಮೋಷನ್ ಕೊರ್ಪೆ ಸರಿನಾ ಒಂದು ಅವು ಎಡ್ಡೆ ಆಯ್ತು ಒಂದು ಟೀಮ್ ಎಡ್ಡೆ ಆಯ್ತು ಎರಲ್ಲ ನೆಗ್ಲೆ ಮಲ್ಪಿಸೋದು ಆಲೆ ಸೊ ದೇ ಆರ್ ಗುಡ್ ಅಗಲ್ಲ ಎನ್ನ ಯಾನ ಇದು ಮಲ್ಪಿ ಹಾಪಣ್ಣ ಆಯನ ಮಲ್ಪರಾಗ ಹಾಕೊಂಡು ಆಯನ ತಿರ್ತುಪಿನಿ ಬಕ್ಕರ ಮಲ್ಪಣ್ಣ ಅಪ್ಪುರದ ಆಲೆ ವೆರಿ ನೈಸ್ ಟೀಮ್ ಎಡ್ಡೆ ಟೀಮ್ ಬಾರಿ ಟೀಮ್ ಕಟ್ಟಿದ್ರು ರೂಪೇಶ್ ಶೆಟ್ಟಿ ಹೆಂಗೆ ಭರವಸೆ ದುಮ್ಮಗಳ ಬಾರಿ ಎಡ್ಡೆ ಮೂವೀಸ್ ಒಂದು ಟೀಮ್ ಇಡ್ ಬರಪ್ಪ ಅಂತ ಎಸ್ ಇದು ನಮ್ಮ ಪ್ರೀಮಿಯರ್ ಶೋ ತೂತ ನಮ್ಮ ಇತ್ತೆ ವಿಡಿಯೋ ತೊಗೊಂಡು ಪುನಃ ಆಡಿಯನ್ಸ್ಗೆ ಐತ ಬಗ್ಗೆ ಐಡಿಯಾ ನೆಜ್ಜಿ ಪ್ರೀಮಿಯರ್ ಶೋ ಎಂಚೆ ಎತ್ತಂಡು ಪಿಕ್ಚರ್ಡ್ ದಾದ ಉಂಡು ಸೊ ನಮ್ಮಿತ್ತ ಡೈರೆಕ್ಟ್ ಅದು ಆಡಿಯನ್ಸ್ಗೆ ಒಂಜಿ ಪನ್ಪುನಿ ಪನ್ನಾಂಡ ಇರ್ನಲ್ಲ ರೂಪೇಶನಲ್ಲ ಸರ್ಕಸ್ಡ್ ಆ ಟಕ್ಕರ್ ಆ ಫೈಟ್ ಆದಿಪ್ಪಡು 1-to-1 ಆ್ಯಕ್ಟಿಂಗ್ ಎಂಚೊಪ್ಪು ನಮ್ಮ ಲೈಫೇ ಸರ್ಕಸ್ ದಾದ ಅನ್ಪಿನಿ ಅದೇ ಯಾನ್ ಮರಳಿ ಮಠ ಬ್ಯಾಂಗ್ಳೂರ್ ಇತ್ತೆ ಕುಡ್ಲಾಡು ಹೆಂಗೆ ಲೈಫೇ ಸರ್ಕಸ್ ಕ್ವಾಡೆ ಬಾರಿ ಮಲ್ಲ ಪ್ರೀಮಿಯರ್ ಶೋ ಅಣ್ಣ ಹೆಂಗನ ಕುಡ್ಲಾಡು ಸುಮಾರು 4,000 ಜನ ಹೆಂಗನ ಸರ್ಕಸ್ ಮೂವಿನ ತೂಯರು ಪದ್ರಾಡು ಆಡಿ ಫುಲ್ ರೆಕಾರ್ಡ್ ಬ್ರೇಕಿಂಗ್ ಮಾತು ಪನವಲ್ಲೇರು ಎಲ್ಲ ಮಸ್ತ್ ಖುಷಿ ಆಗ್ತದೆ ಬತ್ತೆ ನಂಗೆ ಮಾತಾ ಆರ್ಟಿಸ್ಟ್ನ ಪುಗರದಲ್ಲೇರು ಪರ್ಫಾರ್ಮೆನ್ಸನ್ನು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಆದಿಪ್ಪಡು ಕ್ಯಾಮರಾ ವರ್ಕು ರೂಪೇಶ್ ಡೈರೆಕ್ಷನ್ ಬಗ್ಗೆ ಆ್ಯಕ್ಟಿಂಗ್ ಭಾರಿ ಪುಗರದಲ್ಲೇರು ರಚನನ ಆ್ಯಕ್ಟಿಂಗ್ ಮಸ್ತ್ ಪುಗರದಲ್ಲೇರು ಭಾರಿ ಖುಷಿ ಒಂದುಂಡು ಮಾತೆಲ್ಲ ಒಂದೇ 23ನೇ ತಾರೀಕು ನಮ್ಮನ್ನ ಕುಡ್ಲಾಡ್ ಪತ್ತಿನ ಮಾತ ನಮ್ಮ ತುಳು ಪಾತಿನ ಪ್ಲೇಸಸ್ ಪೂರ ಒಲ್ಲುಂಡು ಅಲ್ಲಿ ತೊಟ್ಟಿಗೂ ಬರೋ ಬೇರೆ ದೇಶಲ್ಲ ರಿಲೀಸ್ ಆವೊಂದುಂಡು ಏರೇರು ತುದಿಜರು ಮಾತ ಬತ್ತದ್ದು ಒಂಜಿ ವಿಷಯ ಫಸ್ಟ್ ವೀಕೆಡ್ ತೂಲೆ ಪ್ಲೀಸ್ ದೇಪಣ್ಣಗ ಪ್ರೊಡ್ಯೂಸರ್ಗೆ ಚೂರು ಆದಾಯ ಬರೋಡು ಪಂದಾನ ನೀವು ಪೂರ ಫಸ್ಟ್ ವೀಕೆಡ್ ತೋಡು ಸೆಕೆಂಡ್ ವೀಕೆಡ್ ಆದಾಪನ ಪನ್ನಾಗ ಅವು ಬೇತೆ ಪಾಲು ಪೋದ್ಬೋ ಪ್ರೊಡ್ಯೂಸರ್ ಸಿಕ್ಕು ಅಂಚಾದ ಮಾತೆಲ್ಲ ಫಸ್ಟ್ ವೀಕೆಡ್ ತೂಲೆ ಮೂವಿ ಬಾರಿಸೋಕೊಂಡು ನೀವೆಲ್ಲ ಬಂಜಿ ನಿಲ್ಕೆ ತೆಲ್ಪೌಂಡು ಎಡ್ಡೆ ಕಣ್ಣು ನೀರು ಬರ್ಪೌಂಡು ಬೊಕ್ಕ ಅಮ್ಮೆ ಮಗನ ಒಂಜಿ ಭಾರಿ ಎಡ್ಡೆ ಬಾಂಧವ್ಯ ಉಂಡು ಬೊಕ್ಕ ಅರವಿಂದನ್ನೇ ಭೋಜನ್ನೇ ನವೀನ ನಗಲಂತ ಉಲ್ಲೇರು ಅವು ಇತ್ತನೇ ಅರ್ಧ ಮೂವಿ ಬಕ್ಕದ ಪೂರ ಎಂಕುಲು ಇಲ್ಲ ಬಕ್ಕ ಎನ್ನ ಬಕ್ಕ ರೂಪೇಶ್ ಸರ್ನ ಒಂಜಿ ಎಡ್ಡೆ ಫೈಟ್ ಉಂಡು ಮಿಸ್ ಮಾಡ್ಕೊಡ್ತೀವಿ ಎಡ್ಡೆ ಟಕ್ಕರ್ ಉಂಟು ಅರೆಗೆ ಎಂಕಲ್ ಆದ ಒಂಜಿ ಬೋರ್ಡ್ ಹಾಕೊಂಡು ಅವು ಬೇರೆ ಸಿಕ್ಕುನ್ ತೂಕ ಬಕ್ಕ ಎಸ್ ಇತ್ತೆ ಇರ್ನ ಫ್ಯಾಮಿಲಿದೊಟ್ಟಿಗೆ ಈರಿ ಏಪ ಸರ್ಕಸ್ ಸಿನಿಮಾ ತಗೊಂಡುಳ್ಳದು ಯಾನು 23 ಜರದ ಬಕ್ಕ ಏನು ಫಸ್ಟ್ ವೀಕೆಡ್ ಮಣಿಪಾಲನೆ ಮೂವಿ ತೂಪೆ ಒಂಜಿ ಫಸ್ಟ್ ಡೇ ಫುಲ್ ಆದಿಪ್ಪು ಮೋಸ್ಟ್ಲಿ ಯಾನು ಅಂಚಿ ತಿರ್ಗೊಡಾವು ಒಂಜಿ 2 ದಿನ ಬಿಡ್ದು ಏನು ಫ್ಯಾಮಿಲಿ ಒಂದು ಮಸ್ತ್ ಶೋ ಇಪ್ಪುನದ ಆರಾಮಡಿ ಎದಲ್ ತೋಜಪ್ಪ ನೈಟ್ ಲಾಸ್ಟ್ ಶೋಗಳ ಪೋಲಿ ಖಂಡಿತ ತೋಜಪ್ಪ ಫಸ್ಟ್ ವೀಕೆಡ್ ತೋಜಪ್ಪ ವ್ಯಾಲ್ನ ಪಕ್ಕ ಎಸ್ ಒಂದು ಇತ್ತೆ ರಿಲೀಸ್ ದುಮ್ಮು ಮಂತ ಒಂದು ಪುನಃ ಇಂಟರ್ವ್ಯೂ ಸೊ ಯಶ್ ಶೆಟ್ರು ನಮ್ಮ ಊರ್ದಾರೆ ನಮ್ಮ ತುಳುವೇನೆ ಪನ್ಪುನಂಚಿನ ಒಂಜಿ ನೀಗ್ಲಿಗೆ ತೆರಿಪ ಹೊಡಿತಂಡು ಬೊಕ್ಕ ಅರ್ನ ಒಂಜಿ ಸರ್ಕಸ್ ಜರ್ನಿದ ಬಗ್ಗೆ ಎಲ್ಲ ಒಂಜಿ ಆತ ಪಾತೆರಿಯ ಖಂಡಿತವಾದಲ ಸರ್ಕಸ್ ಸಿನಿಮಾ ಬಿಡುಗಡೆ ನಡೆದು ಬೊಕ್ಕ ಯಶಸ್ಸದ ಒಂಜಿ ವಿಚಾರನ ಪಾತೆರಿಯರು ಯಾನ್ಲ ಯಶ್ ಶೆಟ್ರಲ್ಲ ಕುಡರ ಒಟ್ಟಿಗೆ ಬಂದು
ಈ ವಿಡಿಯೋ ನೀಡಿಗೆ ಹೆಣ್ಣು ಮಂತಂದಿಲ್ಲ ಯಶ್ ಬ್ರದರ್ ಈರು ಕೋಸ್ಟಲ್ ರೋಡ್ಗೆ ಬರಂದಿಲ್ಲ ರೀ ವೆಲ್ಕಮ್ ಅಂಚನೆ ಮಸ್ತ್ ಆಲ್ ದ ಬೆಸ್ಟ್ ಪನ್ಪೆ ಪಂಡ ಇರ್ನ ಕನ್ನಡ ಟೆಂಕುಲ್ ಮಸ್ತ್ ಆಕ್ಟಿಂಗ್ ದೂತ ಇಷ್ಟಪಟ್ಟಿದ ಇರ್ನ ಬಗ್ಗೆ ಕೇಂದಿಂಗ್ಲೆ ಪ್ರೌಡ್ ಆಪುಂಡು ದಯಪಂಡ ತುಳುಡ್ದು ಪೋತಿನಂಚಿನ ಊಟಿಗೆ ಕನ್ನಡ ಆತ್ಮಲ ಪುದರ್ ಮಂತದೇರನ್ ಪನ್ನಾಗ ನಮ್ಮ ಒಂಜಿ ತುಳುನಾಡಿಗೆ ಪೇರ್ಮೆ ಅಂದ್ ಪನಲಿ ತುಳುಪು ಎಂಟ್ರಿ ಕೊಡ್ತಾರೆ ತುಳುಟ್ಲೆ ಇರ್ ರಾರಾಜಿಸೋಡು ಇರೇನು ಜನಕ್ಕುಲು ಮೆಚ್ಚೋಡು ಸೊ 23ನೇ ತಾರೀಕು ದಾನೆ ಸರ್ಕಾರ ರಿಲೀಸ್ ಆವೊಂದುಂಡು ಕೈತಲ್ದ ಥಿಯೇಟರ್ ಮಾತೆರ್ಲ ಬತ್ತ ಸಿನಿಮಾ ತೂಲೆ ಬುಕ್ ಮೈ ಶೋಟು ಆಲ್ರೆಡಿ ಟಿಕೆಟ್ ಓಪನ್ ಆತಡು ಪೋಲೆ ಟಿಕೆಟ್ ಬುಕ್ ಮನ್ಪುಲೆ ಸೊ ನೆಕ್ಸ್ಟ್ ಕುಡೊಂಜಿ ಆರ್ಟಿಸ್ಟ್ನೊಟ್ಟಿಗೆ ಸಂದರ್ಶನ ಮುಂದುವರಿಸುವೆ ಪನ್ನೊಂದು ನಮ್ಮ ಆಡಿಯನ್ಸ್ ಗೊಂಜಿ ಬಾಯಿ ಬನ್ಕ ನಮಸ್ಕಾರ.